ಅಂಚಿತ್ತಿನ ತುಳುವ ಭಾಷೆ ಅಂಚಿತ್ತಿನ ದೈವ ಭಾಷೆಗೆ ಒಂಜಿ ಅರ್ಥ ಕೊರಡು ಆ ಆಚರಣೆನೆ ಅಥವಾ ನಮ್ಮ ಭಾಷೆ ಉಂಡ ತುಳುವನಾಡದ ಸಂಸ್ಕೃತಿ ಉಂಡ ತುಳುವನಾಡದ ಕಟ್ಟುಕಟ್ಟಲೆ ಉಂಡ ಅವೆಲ್ಲ ಮಾತ್ರ ನಮ್ಮ ಇತ್ತದ ಪೀಳಿಗೆಗೆ ಎತ್ತವಳು ಪಂಪಿನ ನೆಲೆಟೆ ಆಲೋಚನೆ ಮಲ್ತಿನಚ್ಚಿನ ನಮ್ಮ ಕಟೀಲು ಶಾಲೆದ ಮಾತ್ರ ಉಪನ್ಯಾಸಕ ವೃಂದದಕ್ಕೆಲ್ಲ ನಮ್ಮ ಆಡಳಿತ ಮಂಡಳಿದಕ್ಕೆಲ್ಲ ಒಟ್ಟು ಸೇರಿದೆ ಆ ತುಳು ಭಾಷೆಯ ಪೊಲಬುನು ಜೋಗುಲನೊಟ್ಟಿಗೆ ಪಟ್ಟುಡು ಪಂಪಿನ ವಿಚಾರಧಾರೆ ಒಂದು ಇನಿತ ಪೊರ್ತುಗು ತುಳು ಭಾಷೆ ಪಂಪಿನಂಚಿನ ಒಂದು ಪೊರ್ಲ ಲೇಸನೆ ಲೆತ್ತದ ಇದ್ದಾರೆ ಐಕು ಬೋಡದೆ ನಿಗ್ಲೆಗ ಸರ್ವೇರಿಗೆಲ್ಲ ನಮ್ಮ ತುಳು ಭಾಷೆ ಪಾತ್ರನ ತುಳುವೇರಿನ ಪರವಾದೆ ಉಡಲು ದಿಂಜಿ ಮೋಕಿದ ಸೊಲ್ಮೇಲಿನ ಸಂದೈತ ಮತ್ತೊಂದಲೆ ಆತೆ ಅತಂದ್ರೆ ತಂಕುಲು ನಮ್ಮ ಮಕ್ಕಳು ನಮ್ಮ ಬೆರಿ ತಾಂಗ್ ಬೊಟ್ಟೊಂದು ನಮನೆ ನಮ್ಮ ಕೈ ತಾಟಿ ಬೊಟ್ಟೊಂದು ನಮ್ಮ ಮಾತೆಲ್ಲ ತುಳು ಭಾಷೆಗೂ ಬೋಡಾದೆ ತುಳು ಆಚಾರ ವಿಚಾರಗೂ ಬೋಡಾದೆ ಯಾಪುಗಳ ತಯಾರುಲ್ಲ ಪಂಪಿನ ಪಾತ್ರನು ನಿಕ್ಕಲು ಮಾತೆಲ್ಲ ಧೈರ್ಯ ಮತ್ತು ಜೋರಾದ ತಾಟಿ ಬೊಟ್ಟದು ತುಳು ಭಾಷೆ ಹೊರಿಪೆರ ಏಕುಲುಲ್ಲ ಪಂಪಿನ ಪಾತ್ರನಿಗೆ ಪಂಪಿನ ಪಾತ್ರ ಬಂದರೆ ನಮಗೆ ಆ ದೈವದ ಕೊಡಿಯಡಿ ನಮ್ಮ ಕೇಂದ್ರಂಚಿನ ಪಾತ್ರಗಳು ಯಾನೆ ನಿಕ್ಲು ಏನನ್ನು ನಂಬುದು ಬತ್ತರ ನಿತ್ತಂಡ ನಿಕ್ಲಿಗೆ ಎಂಬುದು ತೋರುವ ಅತ್ತೆ ನಿಕ್ಲು ಏನಿ ತತ್ತದ ಪೋಯರ ನಿತ್ತಂಡ ಅಂಬುದು ಪುಟ್ಟಾವ ನಿಕ್ಲಿಗೆ ಪಂಪಿನ ಅಭಯದ ನುಡಿಗ ನಮಗೂ ಕೊರನಾಗ ನಮ್ಮ ಮಾತೆಲ್ಲ ತಡತಗ್ಗತೆ ಸ್ವಾಮಿ ದೇವನೇ ಈ ಪಂಡಿಲಕ ಎಂಬುದು ಕೇರುವ ಪಂಪಿನ ಒಂಜಿ ಪಾತ್ರ ನಮ್ಮ ಪಂಪ ಒಂದುಳೆ ಆ ಪೋರ್ತುಲು ದೈವನವತ ಪರ್ಪುನು ತುಂಬು ಸಂಗೀತ ಪಿರವು ಪಾಸಾಡಿ ಆತೆ ಈ ಬೋಯಿನಲ್ಪ ಬತ್ತಿನಪ್ಪನಿಗಳ ಕಾಪುದಿದ್ದ ಕಾತೊಂದು ಬರುವೆ ಆತೆಯ ತಂದೆ ಈ ಪಾಡಿಗಂಡ ಅಲಿ ಅಂದಿ ಲೆಕ್ಕ ಒವ್ವೆ ಒಜ್ಜಿ ನೋಗಿನ ಬರದ ಲೆಕ್ಕ ಸರ್ವ ರೀತಿಗಳ ನಿನ್ನ ಕಾಪುದಿದ್ದ ಕಾತೊಂದು ಬರ್ಪೆ ಪೂತ ಪುದೆ ಇತ್ತನ ನಿನ್ನ ತರಟ ದಿವನ್ಪೆ ಪೊಯ್ಯತ ಪುದೆ ಇತ್ತನ ಎನ್ನ ತರಟ ದಿವನ್ಪೆ ಪಂಪಿನ ಪೊರ್ಲ ಸಾಹಿತ್ಯ ನಮ್ಮ ದೈವಾರಾಧನದ ಕೊಡಿಯಡಿಗೆ ಓಡಿ ಬಂದರೆ ನಂಬಿಚಿ ಸಂಸಾರೊಳಗೆ ಯಾನ ಕರ್ಪದ ಬೇಲಿಯಾತೆ ನಿಗನೆ ತನ್ನ ಮಟ್ಟೆರಡು ಪಾದ ಕಾಪುದಿದ್ದ ಕಾತೊಂದು ಬರ್ವೆ ಪಂಪಿನ ಪಾತ್ರ ನಮಗೆ ಹೇಳಿ ಆತೆ ತಂದೆ ಮಾಯೋ ಪಂಡಿ ಪಾತ್ರ ಏಪುಲ ಪುಟ್ಟ ಆವಂದಿಗೆ ಪಂಪಿನ ಪಾತ್ರಲ್ಲ ನಮ್ಮ ಈ ದೈವದ ಕೊಡಿಯಡಿಡ ಕೇಳಲಿ ಬಂದುಳೆ ಇಂಚಿತ್ತಿ ತುಳುವ ಭಾಷೆ ನಮ್ಮ ಈ ದೈವ ಆರಾಧನೆದ ಕೊಡಿಯಡಿಡೆ ನನಂಜಿ ಮರ್ಗೆಲೆ ನಮಗೆ ಬರ್ಪುಡ ಓಲೋದಕ್ಕೆ ಎಂಡ ಆ ಪಾಡ್ದನ ಪಂಪಿನಂಚಿನ ಒಂದು ವಿಚಾರ ಇಲ್ಲಿ ಒಮ್ಮೆ ಒಂದು ದೈವದ ಸಂಧಿ ಪಾಡ್ದನ ಅವಡೆ ಆತರ ಕಲೆ ಕಾರ್ಣಿಕ ಅವಡೆ ಅವೇನು ನಮ್ಮ ಆ ಪಾಡ್ದನ ತೋಳಿ ಆ ಪಾಡ್ದನ ಆ ದೈವಾರಾಧನೆದ ಕಲೆಟೆ ಇನ್ನೇ ನಮ್ಮ ಹಿರಿಯ ಆ ತುಳುವೆರಿನಕ್ಕಲು ವಾರೀತಿಯ ಇನ್ನೇ ಪುಣೆ ಒಂದು ಬೈದರೆ ಅದನ್ನ ಇನ್ನು ಮುಡೆ ಒಂದು ಬೈದರದಕ್ಕೆ ಎಂಡ ಬಾರಿ ಪೊರ್ಲುದ ಶಬ್ದಲಿನ ಮಾತ ಐಟಿ ಗಳಿಸುವ ಒಂದು ಬಾರಿ ಪೊರ್ಲುಡು ತಾನು ನಂಬುನಂಚಿನ ಶಕ್ತಿ ಹೋಲುಂಡ ತಾನು ನಂಬುನಂಚಿನ ಆ ದೈವಿಕ ಶಕ್ತಿ ಆ ಸತ್ಯ ಏರುಲ್ಲೇರ ಆಕೆನ ಕಲೆ ಕಾರ್ಣಿಕನು ಬಾರಿ ಪೊರ್ಲುಡಕ್ಕಲು ಬಂದೊಂದು ಬರ್ಪೇರೆ ಬಂದುಳೆ ಇನಿ ಯಾನ ಎಕಡು ಪಂಡಿಗೆನೆ ನಮ್ಮ ನಂಬುದಿನ ಆ ಶಕ್ತಿ ಒಲ ಉಂಡಿಗೆ ಆ ಶಕ್ತಿನಿ ಯಾನ ನಂಬುಡೊಂದಕ್ಕೆ ಎನ್ನಗ ಅವರ ಇಂಚೆ ಯಾನ ನಂಬುಡೊಂದು ಪಂಪಿನೇನೆ ಮೂಲ ತುಳುವನ ಆತ್ಮದ ಶಕ್ತಿ ಹೋಲಿದ ಬತ್ತಿನ ಆ ಮಹಾನ್ ಶಕ್ತಿಯ ಬೆರ್ಮೆರ್ನ ಬಗೆಟೆ ಬೆರ್ಮೆರ್ನ ಸಂದಿಡ ಪೊರ್ಲುಡು ಬರೆಯುವುದು ಬರ್ಪೆ ಇನಿ ತಾರೆದಾದು ತೋರುಟು ಕಂಗದಾದು ಉದ್ದೊಡು ಸುಣ್ಣದಾದ ಬೊಲ್ಪುಡು ಜಾತಿ ಸಂಪಗೆಡೆ ನೀತಿ ಕೇದಗೆಡೆ ಅಲ್ಲಿ ಕಡಲೆ ನೆತ್ತರೆ ಕಡಲೆ ಚಪ್ಪೆ ನೀರ ಕಡಲೆ ಚೀಪೆ ನೀರ ಕಡಲೆ ಚಪ್ಪೆ ಪಾಮಾಜಿ ಕಡಲೆ ಪೇರ ಕಡಲಂತ 7 ಕಡಲ ನಡುಟು ಇನಿ ಆ ಮುತ್ತು ಬಂಗಾರಡೆ ಇನಿ ಓಲೈಕೆ ಆದ ಪುರಂಚಿನ ಆ ನಮ್ಮ ನಮುದಿನ ಶಕ್ತಿ ಇನಿ ಬೊಲ್ಯ ಸತ್ತಿಗೆದ ತೆರ್ತೆ ಬೊಲ್ಯ ಕುದುರೆದ ಮೆತ್ತೆ ಇನಿ ಬಲತ್ತಿಗೆ ಬಂಗಾರ ಜನಿಯಾರ ದತ್ತಗೆ ಬೆಳ್ಳಿಯ ಜನಿಯಾರ ಪಾಡದೆ ನಮ್ಮ ಮಾತ ಕಾಪುದಿದ್ದ ಕಾತೊಂದು ಬರ್ಪೇರು ಪಂಪುರಂಚಿನ ಆ ಬೆರ್ಮೆನ ಸಂದಿಡೆ ನಮ್ಮ ಉಲ್ಲೇಖ ತೂಳಿ ಬಂದುಲೆ ಹೆಚ್ಚ ತುಳು ಭಾಷೆನೆ ಇಡೀ ರಾಜ್ಯದ ಭಾಷೆ ಆದಿತ್ತಂದ ಆಣಿದ ತುಳು ರಾಜ್ಯ ಎಂಚೆ ಇತ್ತಂದ ಅವು ಕುಡರ ಸ್ವಲ್ಪ ಬರ್ಪುಡು ಪಂಪಿನ ನೂದಿಗೂ ನೂದು ಸತ್ಯ ಆನಿತದನ್ನ ಎಂಕಿ ಇತ್ತಲ ನೆನ್ಪುಂಡು ಬಂದುಡೆ ಯಾರು ಶಾಲೆ ಒಂದು ಪುನಗ ಎನ್ನ ಮಾಸ್ಟರ್ನಕಲು ಎಂಕ ಅವೇತೋ ಪೆಟ್ಟು ಪಾಡ್ದರೆ ಈ ಶಾಲೆಡಿ ಇದಾಯ್ದು ತುಳು ಭಾಷೆ ಪಾತಿರುವ ಪಂಪನ ಆಂಡ ಇನಿ ಕಾಲ ಬದಲಾತಂದ್ರೆ ಇನಿ ಅವೇ ಶಾಲೆ ರೇಟೆ ಇನಿ ತುಳು ಪೂರಕವಾಯಿನ ತುಳು ಆಚಾರ ವಿಚಾರವಾಯಿನ ತುಳು ಭಾಷೆಗೆ ಸಂಬಂಧಪಟ್ಟಿನ ಅವೇತೋ ಬೇತೆ ಬೇತೆ ಲೇಸಿರೇನೆ ಇನಿ ದೀಪುನಂಚಿನ ವ್ಯವಸ್ಥೆ ನಮ್ಮ ಈ ತುಳುವ ನಾಡಿನ ಆವುದೊಡ್ಡು ಅಪಗಂಡ ಖಂಡಿತ ಸತ್ಯ ಒಂಜತ್ತು ಒಂಜಿ ದಿನ ನಮ್ಮ ತುಳು ಲಿಪಿ ಹೋಗೊಂಡ ತುಳು ಭಾಷೆ ಹೋಗೊಂಡ ಅವೇನು ಮಾತ್ರ ಗಳಿಸ ಒಂದು ನಮ್ಮ ತುಳು ರಾಜ್ಯ ಖಂಡಿತವಾದ ಬರ್ಕೊಂಡು ಯಾನೆ ನಮ್ಮ ಈ ಶ್ರೀ ದುರ್ಗಾ ಪರಮೇಶ್ವರಿ ವಿದ್ಯಾಸಂಸ್ಥೆದ ಮಾತ ಆಡಳಿತ ಮಂಡಳಿ ಉಪನ್ಯಾಸಕರ ನಟರನ್ನ ಇತ್ತೆ ಅದನ್ನು ಕೆಂಡ ನಮ್ಮ ಜೈ ತುಳುನಾಡು ಪಂಪಿನ ಕೂಟದ ಜಮನೆರೆ ತುಳು ಉಚಿತವಾದ ತುಳು ಲಿಪಿ ಕಲ್ಪವಳು ಪಂಪನ ಆ ವಿಚಾರನು ಬತ್ತೊಂದೇನೆ ಆ ವಿಚಾರನು ನಿಕ್ಲೆಡ ಇತರೆ ಪಾತಿರ್ದೇನೆ ದಯಮಂತೆ ಮೂರು ಸೇರಿನ ಮಾತ ಎನ್ನ ನಮ್ಮ ತುಳುವಪ್ಪನ ಜೋಕುಲು ನಮಗೆ ಪತ್ತಪ್ಪೆ ಜೋಕು
ನಿಕುಲು ಮಾತೆಲ್ಲ ಸೇರ್ದೆ ತುಳು ಲಿಪಿ ಕಲ್ತದೆ ಬರ್ಪಿ ಕಾಲುಗು ಮುಲ್ಪ ಈ ಮತ್ತರ್ಮೆದ ಚಾವಡಿನ ತುಳು ಲೇಸ್ ಆನಗ ಎಂಕುಲು ಮಾತೆಲ್ಲ ತುಳು ಲಿಪಿ ಗೊತ್ತಿತ್ತ ನಕುಲು ಪಂಪುನಾಡೆ ಒಟ್ಟ ಆವಡೆ ಪಂಪಿನಚಿನ ವಿಚಾರಣೆ ಯಾನ ಈ ಪೊರ್ತುಡು ಪಂಡೊಂದು ಖಂಡಿತವಾಗ್ಲ ನಮ್ಮ ತುಳು ಆಚಾರ ವಿಚಾರವ ಉಂಡ ಅವೇನ ನಮ್ಮ ಉರಿಪಾವಡು ನೆಂಪುದಿಲೆ ಬಂದ್ರೆ ನಮ್ಮ ಏಪ ನಮ್ಮ ಸಂಸ್ಕೃತಿನೇ ನಮ್ಮ ತುಳುವ ಆಚಾರ ಕಟ್ಟೆ ಕಟ್ಟಲು ಉಂಡ ಅವೇನು ಒರಿಪಾವನ ಆನಿತ ದಿನ ನಮಗ ತುಳು ಭಾಷೆಗೂ ಉಭಯ ರೀತಿಯ ಕುಂದು ಕೊರತೆಯ ಬರ್ಪುಜಿ ಇನಿ ತುಳುವ ನಾಡಿದ ದೈವಲಿನ ಕುಡಿಯಡಿ ಚಾಕಿರಿ ಮಲ್ಪನ ಎನ್ನ ಉಡಲುಡುಪುನ ಒಂಜೆ ಈ ಮಂಡದ ಸಂಸ್ಕೃತಿಯೋ ಉಂಡ ಈ ಮಣ್ಣದ ಆಚಾರ ವಿಚಾರವೋ ಉಂಡ ಅವೇನ ಅಂಚನೆ ಒರಿಪವಳು ಎನ್ನ ಉಡಲುಡುಪುನ ಒಂಜೆ ಎನ್ನ ಅಪ್ಪೆ ಅಮ್ಮೆ ಒಟ್ಟೆ ಬೊಂಡ ಪೊರಿ ಬಜಿರು 19 ಎನ್ನ ಸಾಂಕದ ಮಲ್ಲೆ ಮಲ್ತೇರೆ ಆ ಪ್ರಕಾರಡೆ ಯಾನಲ ಇನಿ ಎನ್ನ ಹಿರಿಯಕರು ಎರನೆ ಮಲ್ಲೆ ಮಲ್ತೆರಿಗೆ ಆ ಹೊಟ್ಟೆ ಬೊಂಡಲು ತಿನ್ಪಾತ ಮಲ್ಲೆ ಮಲ್ತೆರಿಗೆ ಅವೇ ಪ್ರಕಾರಡೆ ಅತ್ತಲಿಗೆ ಎನ್ನ ಹಿರಿಯರು ಮಾರ್ಗದರ್ಶನ ಕೊರಿಯನ ಅಂಚನೆ ಇನಿ ಆಣಜಿ ಉದ್ಯೋಗ ಇತ್ತೆಲ್ಲ ನಮ್ಮ ತುಳುವ ನಾಡದ ತುಳುವ ಸಂಸ್ಕೃತಿ ಒರಿಪು ನಲ್ಪ ಎನ್ನ ಪ್ರಾಣ ಎಪ್ಪು ನಾಡೆ ಮೊಟ್ಟಲ ಯಾನೆ ತುಂಬಪ್ಪ ಬರ್ಪೆ ಪಂಪಿನ ವಿಚಾರ ಈ ಪೊತ್ತು ಪಣ್ಣೊಂದು